ಹಾಯ್ ಮಾತೆರೆಗ್ಲ, welcome back to my YouTube channel. ಇನಿ ಬಸಲೆ ಕೊಯ್ಯೋಲ್ ಮಲ್ತ್ ಒಂಜಿ ಸಾರ್ ಮಲ್ಪುಗ ಬಂದು ಕೊಯ್ಯ ರೆಡಿ ಉಂಡು, ಪೂರ ರೆಡಿ ಮಲ್ತಿತ್ತೆ ಕೊಯ್ಯೋಲ್ ಮಲ್ಪುನು. ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಪಾಡ್ದು ಬಣ ದಂಟು ಬೇಯರೆಗ್ ದೀತೆ. ಅವು ಫಸ್ಟ್ ಒಂಜಿ ವಿಸಿಲ್ ಮಲ್ತದು ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಬೊಕ್ಕ ಐತ ಸೊಪ್ಪು ಪಾಡ್ದು ಕುಡ ಒಂಜಿ ವಿಸಿಲ್ ಮಲ್ಪುಗ ಪಂದು. ಅಂಚ ಫಸ್ಟ್ ಸೊಪ್ಪುನಂತ ಕಟ್ ಮಲ್ತೊಂದು ದೆಕ್ಕುದು ದೀತು ದೀತೆ ಕಟ್ ಮಲ್ತದು ಕುಕ್ಕರ್ ವಿಸಿಲ್ ಆತನ ಒಂಜಿ ಅಂತೆ ಬೇಯ್ದುಪ್ಪುನಂತೆ ಒಂದು ಸೊಪ್ಪು ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಪಾಡ್ದ. ಅಂಚನೆ ಬೊಕ್ಕ ಒಂಜಿ ವಿಸಿಲ್ ಮಲ್ಪೊಡು. ಬೊಕ್ಕ ಕಡೆಕ ನಮ್ಮ ತಾರಾಯಿ ಪಿರೆ ದೀತೆ, ಅಂಚನೆ ಮುಂಚಿ ಬೊಕ್ಕ ಚೂರು ಕೊತ್ತಂಬರಿ ಚೂರು ಜೀರಿಗೆ ಅಂದು ಎನ್ನ ಅಮ್ಮ ಪಂಡು ಕೊರ್ನೆ ಜಾತಿ ಅಮ್ಮ ಇತ್ತು ಪಾಡುವ ರಾತೆ ಪಾಡು. ಬೊಕ್ಕ ಚೂರು ಹಸಿನ ಬೊಕ್ಕ ಚೂರು ಬೆಳ್ಳುಳ್ಳಿ ಮತ್ತೆ ಕಡೆಗೆ ಪಾಡ್ದ ರಪ್ಪಸ್ ಕಡೆತ್ ರೆಡಿ ಮಲ್ಪುಗ. ಕಡೆದಾಂಡ್ ಅಂಚ ಇತ್ತೆ ಅವು ವಿಸಿಲ್ ಆತುಂಡು ಐಕೆ ಪಾಡ್ಗ. ನೀರು ಒಂತೆ ಜಾಸ್ತಿ ಇತ್ತಂಡ ಗೆತ್ತ ನೋಡು, ಒಂತೆ ಜಾಸ್ತಿ ಇತ್ತು ನಾನು ಗೆತ್ತೆ ನೀರು. ಬೊಕ್ಕ ಅವು ಬೋಡ ಒಂದು ಅರೆ ಪಾಡ್ನಗ ಚೂರು ದೆಕ್ಕುದು ಪಾಡೊಲಿ ಕೊಯ್ಯೋಲು ಪಾಡ್ಗ ಏನು ಮಲ್ತ್ ದೀತೆ ಕೊಯ್ಯೋಲು ಪೂರ. ಬೊಕ್ಕ ಇತ್ತೆ ಕೊದ್ದೆ ಅವನು ನನ ವಿಸಿಲ್ ಕೆಪ್ಪೆರೆಗಿಜ್ಜಿ. ಬೆಚ್ಚ ಬೆಚ್ಚ ಬಸಳೆ ಕೊಯ್ಯೋಲ್ದ ಕೈಪು ರೆಡಿ ಆಂಡ್. ಪರಿಮಳ ಸ್ಮೆಲ್ ಲಾಯ್ಕ್. ತರಕಾರಿ ಒವ್ತೆ ವೆಜ್ಡ್ ತಿನ್ರೆ ಅಜಿಡ ಬಸಳೆ ಅಂತ ತಿನ್ರೆ ಲಾಯ್ಕ್ ಆಪುಂಡು. ಅಂಚನೆ ಕೊಯ್ಯೋಲು ಪಂಡ ಕುಡ ಟೇಸ್ಟ್. ಬೊಕ್ಕ ಕೊಯ್ಯೋಲು ಅಂತ ಗೆತ್ತುದು ಕೊಯ್ಯೋಲು ಸುಕ್ಕಲ ಮಲ್ದ.